ಗೈಸ್ ಈಗ ನಿನ್ನಲ್ಲ ಕಣ್ ತಿನ್ ಜಾಸ್ತಿ ಆಯ್ತು ಫ್ಯಾನ್ ಮಾರ ಫ್ಯಾನ್ ಏನ ಕಾಪು ಲಜ್ಜ ನಾನು ಫೋನ್ ಮೀನು ಏನಂತ ತಿನ್ನುವ ಜಿಂಕೆ ಜಿಂಕೆ ಮರೇನ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಡಿಯರ್ ಲೈಫ್ ಆಫ್ ರಶ್ಮಿತಾ. ಯಾನಿನಿ ಫಸ್ಟ್ ಟೈಮ್ ಪಿಲಿಕುಲ ಪೋಂದುಲ್ಲೆ ಎನ್ನ ಫ್ರೆಂಡ್ ರಶ್ಮಿತನೊಟ್ಟಿಗೆ. ಯಾನ್ ಏಪಲ ಮಾತೆಲ್ಲ ಪನ್ಪಿನಕ್ಕೆ ಅಂದೆ ಪಿಲಿಕುಲ ಮಸ್ತ್ ಶೋಕ್ ಉಂಡು, ಜಾಲಿ ಆಪುಂಡು. ಫಸ್ಟ್ ಟೈಮ್ ಪೋಂದುಲ್ಲೆ ತುಕ ಎಕ್ಸ್ಪೀರಿಯನ್ಸ್ ಎಂಚೊಪ್ಪುಂಡು ಪಂದು ಅವ್ಳು ಪೋತಿಕ್ವೆ. ಪಿಲಿಕುಲ ಏತು ಖಾಲಿ ಪುಂಡು ನಿಂಗ್ಲಿಗೆ ಗೊತ್ತೇ ಬೊಲ್ದು ನಳಿ ವೈಟ್ ನಳಿ ವಾವ್ ಹುಷಾರಿ ಪಕ್ಕಿ ಇಜ್ಜಿ ಅಮೂಲು. ಹಾಯ್ ಹೆಲೋ ಅಲ್ಲೆಲ್ಲ ಅಂತ ಹೇಳ್ತೀನಿ. ಫ್ಯಾನ್ ಮಾರ ಫ್ಯಾನ್ ಎನ್ನ ಗೊತ್ತಾಂಡ कैसा लगा मेरा मजाक? ಹೋಗಿ ಆಯ್ತು ಕಾಕಟಿ ಲೈಟ್ ಕನ್ನಡ ಬರ ನಿನಗೆ ಈ ಮಾತ ಪಕ್ಷಿಲು ಡಬಲ್ ಮಾತ್ರ ಸಿಂಗಲ್ ಐಕೆ ಕಣ್ಣಾಕಿನ್ ಸಿಂಗಲ್ ಆತ ಐಕೆ ಉರಗಾಲಯ ಪಣ ಕೇರನೆ ಪುಣ ಯಾಂ ಬರ್ಪುಜಿ ಬರ್ಚಿ நல்ல ಬಿಲ್ಡಪ್ ಉಡು ಪೋಂದುಲ್ಲ ಪಿದ್ದೆ ಸಮಟ್ ಬತ್ತಡೆ ನಾಗಿನಿ ಅಯ್ಯೋ ಬೋಡಿ ಗ್ಯಾಪ್ ಉಂಟು ಅಜ್ಜ ಏನ ಕಾಪುಲೆ ಅಜ್ಜ ಅವು ಕೇರೆ ನಂಚೆ ಇತ್ತು ಇದೆ ಶೈಲ್ಯತ ಕೇರೆ ದಿಯರೆ ಕಲ್ಕಿನೇರಿ ಅದ जोर से बोल के लोगों को स्कीमें बता दे. ಅವು ಕಲ್ಕೆರೋ ಕೇರೆ ಗ್ಲಾಸ್ ಬರ್ದಿಜ ಕಟ್ಟದ ಗೋರಿಂದು ತುಲ ಇಟ್ಟುಂಡು ಹತ್ತು ಕಾಡು ಕೋಳಿ ಪನನ್ನ ಲೆತ್ತನ ಸಿಂಗಲ್ ಪಸಂಗೆ ಒಂಜಿ ಚಿರತೆ ಇಚ್ಚಿ ಮಂಗೆ ಅಂದಿನ ಇಂಗ್ಲೇನ್ ಪುದೆ ರಶ್ಮಿತಾ ಮತ್ತೆ ತಿಕ್ಕನ ಒಂಜಿ ಚಿರತೆ ಇಜ್ಜಿ ಚಿರತೆ ನಿಜ್ಜಿ ಇಂಗುಲ್ ಚಿರತೆ ತುಯದ ಒಂಜಿ ರೌಂಡ್ ಆಯ್ತು ತೂತಿ ಜಲ್ಗೆ ಈಗ ನಿನ್ನಲ್ಲ ಕಣ್ ತಿನ್ ಜಾಸ್ತಿ ಆಯ್ತು ಸೇಮ್ ಚಳಿ ಕೊಟ್ಕೋಬಾರ್ದು. ಏನ್ ಫೋನ್ ಮೀನು ಏನಂತ ತಿನ್ನುವ ಪಾಪ ಬಂದು ಬಿಡುವ ದಾದುಂಡು ಎಲ್ಲೂ ವೆಪ್ಪುಂಟು ತುಲೆ ಲೆಗ್ ಪೀಸ್ ಸಿಂಹ ಮಾತ ತಿಂಪು ಅಯ್ಯೋ ಪಿಲಿಯ ಸಿಂಹನ ಏ ಅನ್ ರಿಯಲ್ ಪಿಲಿ ಫಸ್ಟ್ ಟೈಮ್ ತೂಪಿನಿ ಮಾತ್ರ ಬರೊಂದಿಜ್ಜಿ ಅನ್ನ ಇಡೇ ಬರ್ಪಾರ ಒಂದು ಸೆಲ್ಫಿ ದೆಪ್ಪುಗ ಗೂಡು ತೋಜುಂದ ನಿಕ್ಲಿ ತೋಜನ ಅವಳುಂಡು ಪಿಲಿ ಅವಳು ಎಂಕಲ್ ಅಡೆ ಬರಕ್ಕೆ ಫೋಟೋ ಮಾತ್ರ ನಿಕ್ಲಿಗೆ ಎಂಕಲ್ ವಾಪಸ್ ಬಂದ ವೀಡಿಯೋ ತಿಕ್ಕಂದು ಮಾತ್ರ ಅವು ತಿನ್ಪುಂಡ ಮನುಷ್ಯ ತಿನ್ಪುಂಡ ಅವು ಜಿಂಕಿ ತಿನ್ಪಿನಕ ತಿನ್ನಲು ದಾನೆ ಜಪ್ಪು ಜೈಕು एटे डायलॉग कुछ ಆಯ್ತ ಬಡಿದಿ ಅಂದಿ ಹೊರ ಬುಲ್ಪತ ಈ ಪಿಲಿಂದ ಗೊತ್ತವಚ್ಚಿ ನಾಯ್ದಲ್ಲ ಗಂಧನು व्हाट ಒಳ್ಳೆ ರಶ್ಮಿತಾ ಮಿತ ಲೊಕ್ಕ ಕ್ರಾಸ್ ಆಯ್ತು ಗೆಂತಿನೇ ಇಜ್ಜಿ ರಶ್ಮಿತಾ गजब बेइज्जती है. ಈ ಪೂಕ್ ಬುದರ್ದಾದ ಏರೆ ಗೊತ್ತುಂಡು ಕಮೆಂಟ್ ಅನ್ಕಿ ಸುಗಂಧಿ ಐಸ್ ಸಬಾಸ್ ಸಿಂಹ ಜೈದಿಂದ್ಯಾ ತಿರ್ತು ಬರಿತಿರ್ತಲ್ಲ ಸಿಂಹಗಳು ಬೆಳಗ್ಗಿನ ಹೊತ್ತು ಮಲಗಿರುತ್ತವೆ ಒಂಜಿ ಸಿಂಹ ಲಜೆ ಇಜ್ಜಿಂದ
ಜಿಂಕೆ ಮರೀನಾ ಜಿಂಕೆ ಮರೀನಾ ಜಿಂಕೆ ಮರೀನಾ ಜಿಂಕೆ ಜಿಂಕೆ ಮರೀನಾ ಭೂಮಿ ಮೇಲೆ ಗೋಪಾಲಣ್ಣ ಇಂಚಿ ಸ್ವರ ಒಂಜಿ ರಶ್ಮಿತಾ ಕುಡೊಂಜಿ ಶ್ರಾವ್ಯ ಬೊಕ್ಕೊಂಜಿ ಕುಡಂಜಿ ರಶ್ಮಿ ಯಾನಿ ರಶ್ಮಿತಾ ಈ ಬೊಕ ಆರ್ ಬೊಕೊಂಜಿ ಶ್ರಾವ್ಯ ಕುಡೊಂಜಿರ್ಯ ತಾತ ನೀರುಂಡು ಆರು ಪೈಪುಡು ಬುಡ್ಪಿನ ನೀರು ಬೋಡುಗೆ ವಿಚಿತ್ರ ಪ್ರಾಣಿ పచ్చి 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 తోడు కాడు ఉడుపులకు ಒಂದು ನಿಜವಾದ ಕಾಡೇನ ಅಂದದ ಫುಲ್ ಕಾಡ್ದು ಖುಷಿ ಏನಿ ಪಂಡ ಮುಕ್ಕುಲು ಒಂಜಿ ಫ್ಯಾಮಿಲಿ ಬೈತೆ ಎಂಕುಲ ಅಂಚನೆ ಅಂದಿನಿ ಫ್ರೆಂಡ್ಸ್ ನಾಕು ಬೇಡ ಅಂಡ ಒರಿಯಾಗಲ ಬರ್ರೆ ಮನಸ್ಸಿಗೆ ಏನು ಮಾತಾತು ಒಂದಲ್ಲಾರೆ ಈಗಲೇ ನಂಗೆ ಲೇ ಇದ್ದ ಏರ್ಲ ಇಂಕ ಡಿ ಮೆಸೇಜ್ ಅನ್ಪರ ಬಲ್ಲಿ ಈಗಲೇ ಇದ್ದಾರೆ ಮಾತಾಡಲ್ಲ ಇದೆ ಲೈಕ್ ಸೂಪರ್ ಇತ್ತು ದಾದ ಮಾತಾತೀಯ ಅಂತ ಹೇಳ್ತಾ ಈಗ ಶ್ರಾವಿಲ್ದೆ ಈ ಪ್ರಾಣಿ ಪಕ್ಷಿ ಆಯ್ತು ಹುಚ್ಚು ಹುಚ್ಚು ಮೊಲನ್ ಕಲ್ಕಿ ಒಕ್ಕ ಹುಚ್ಚು ನೀರು ಕನ್ನಡಿದೆ ದೂರ ಕಂತಿದ್ದೆ ಓ ಹೆಂಗೆ ಕನ್ನಡ ಪೇರ್ ಮಾರಿ ಅಬ್ಬೋ ಹೇಳಿದ್ದೆ ಅದಕ್ಕೆ ನಮ್ಮ ಶೋಕ ಆತ ನಮ್ಗೆ ದಯಕ್ಕೆ ರಜನ ಎಫೆಕ್ಟ್ ಇದ್ದಂದಲ್ಲ ಸೊಪ್ಪು ಯಾನತ್ತಪ್ಪ ಮೊಲೆಗೆ ನೆಕ್ಸ್ಟ್ ಅಲ್ಲಿ ಮಿಸ್ ಇಂಡಿಯಾ ಕಾಂಟೆಸ್ಟ್ ಪಾರ್ಟಿಸಿಪೇಟ್ ಮಾಡ್ತೀನಿ ಹೋದೆ ಸಾಕು ಪಿಕ್ಚರ್ ತುಪ್ಪನಾ ಪಿಕ್ಚರ್ ತುಪ್ಪ ನಕ್ಲು ಅರ್ಧ ಪಿಕ್ಚರ್ ಮತ್ತು ತುಪ್ಪ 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 ಮಕ್ಕದ ತುಪ್ಪ ಸೀರಿಯಲ್ ನರಕ್ಕದ ಹಾಂ ಓ ಮಾತು ಸೀರಿಯಲ್ ತುಪ್ಪ ಭಾಗ್ಯಲಕ್ಷ್ಮಿ ಹಾಂ ಹಿಟ್ಲರ್ ಕಲ್ಯಾಣ ಹಾಂ ಎಲ್ಲ ಶ್ರೀರಸ್ತು ಶುಭವಸ್ತು ಸತ್ಯ ಮುಕುಲ್ ಕುಟುಂಬದ ಮೊಬೈಲ್ ಹೆಂಗ್ ನಿಕುಲ್ ಜಿ ಕುಟುಂಬದ ಕುಲಿಂಗ್ ಬಂದ ತುಪ್ಪೇನ ಎನ್ ತುಪ್ಪೆ ಕಲರ್ಸಿಡು ಭಾಗ್ಯಲಕ್ಷ್ಮಿ ಹಾಂ ಸೋಕೊಂಡು ರಾಮಚಾರಿ ರಾಮಚಾರಿ ಅವು ಮತ್ತೇನು ತುಪ್ಪ ಅವು ಮತ್ತೇನು ಮೊಬೈಲ್ ತುಪ್ಪಿ ನಿಕುಲ್ ರಶ್ಮಿತನ ಅನ್ನ ಇಜ್ಜಿ ಅನ್ನ ಬರ್ಚ ಅನ್ನ ಪಾಪ ರಶ್ಮಿತಾಗ ಒಂಜಿ ಮೆಗ್ದಿತ್ತದುಂಡ ಇಂಚೆನೆತ್ತದೆ ಒಂದು ಕರಡಿಗೆ ಗೊತ್ತುಂಡಕ್ಲಿ ಒಂದು ರಶ್ಮಿತನ ಮೆಗ್ದಿಜಿಂಡ ಮೆಗ್ಗೆ ಇತ್ತದುಂಡ ಇಂಚೆನೆತ್ತು ರಶ್ಮಿತಾ ಆನೆ ನೆರ್ಲಕ್ಕಿಜ್ಜು ಒಂದು ವರ್ಣ ಪುದ್ದರ ರಶ್ಮಿತಾವಿ ಎರ್ಲ ಎನ್ನೊಚ್ಚಿ ಆನೆ ಎಂಕೆ ನೆರೊಂದುಲ್ಲ ಎಂದೆನ್ನೊಚ್ಚಿ ಎನ್ನ ಪುದ್ದರ ಅರ್ನ ಪುದ್ದರ ಒಂದೇ ಯಾಂಜೋರು ಯಾಂಜೋರು ಅಲ್ವಾ ಪೋಡಿಗೆ ಇಡುವನ್ಯ ಇಜ್ಜ ನಿಜಿನಲ್ಲ ಜೋರು ಮಸ್ತ್ ಜೋರು ಎನ್ನ ಕಾಲೇಜ್ ಕೇಳಿ ಯಾನು ಪನ್ನೊಡಂಡು ಪಾಪಗು ಪಾಪ ಜೋರು ಜೋರು ಕಾಲೇಜ್ ಕೇಳಿ ಅಡ್ಡ ರಶ್ಮಿತನಗುಲ ಹವ ಮೇಂಟೈನ್ ಮಂತಿದ್ದೆ ನಿಗಲ್ ಬದುಕೇಳಿ ರಶ್ಮಿತನಗುಲ್ ಬರ್ತಾನೆ ಹಾಕು ಬಂದು ಅಕುಲೊಂಜಿ ಇನ್ಸರ್ಟ್ ಅಂತ ಬರ್ರೆ ಇದನ್ನೆಲ್ಲ ಇಲ್ಲ ಸತ್ಯ ಗೊತ್ತಿತ್ತಜ್ಜಿ ಒಂಜಿ ಬಸ್ ದಾಡಕ್ಕೆ ಏನು ಪಿಲಿಕೊಲ ಒಂದು ಅರ್ವಾ ಮಂಜೂರುಡು ಜಪ್ಪ ಏನು ಅದ್ರದೊಕ್ಕ ಬಸ್ ಕಾತ ಬಚ್ಚಿನ ಎದುರು ರಿಕ್ಷಾದಾರ ಇರ್ತಾರೆ ಅಡಕ್ಕೆ 6 ಕಂತು ಕೊಡ್ತೀನಿ ಹಾಂ ನಮ್ಮ ಪಿಲಿಕುಲ ಬರ್ತದೆ ಆದಿರ್ತೀನಿ ಪ್ರಾಣಿ ಇರ್ತೀನಿ ಹೆಂಗ್ಲೇನು ಹೆಂಗೆ ಕುಲ್ತಿಲ್ಲ ಕಾಣ ಕೊಂಜಿ ಜಾಲಿ ಏನು ಬಂದ್ರೆ ರೀಲ್ಸ್ ಮಾಡ್ತಾನೆ ಬಾಯ್ ಬನ್ನಿ ಬಾಯ್ ನೆಕ್ಸ್ಟ್ ರಶ್ಮಿತಾ ಮರ್ಪಲ್ಗೆ
ನಾನು ಫಸ್ಟ್ ಟೈಮ್ ಪಿಲಿಕುಲ ಪೋದಿತ್ತೆ ಮಸ್ತ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಇತ್ತಂಡು ಅಂಚೆನೆ ಪಿಲಿಕುಲರ್ದು ಎಂಕುಲು ಕುಡುಪುಗ್ಲ ಪೋಯ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಜಾಲಿ ಮಂತ ಅಂಚೆನೆ ಎಂಕುಲು ರೀಲ್ಸ್ಲ ಮಂತ ಆ ರೀಲ್ಸ್ ಎಂಕುಲು ಏತ್ ಮಿಸ್ಟೇಕ್ ಮಂತ ಏತ್ ಜಾಲಿ ಮಂತ ಅಂದು ಈ ವ್ಲಾಗ್ ಪಾದಿತ್ತೆ ಆ ವಿಡಿಯೋ ಆ ರೀಲ್ಸ್ ಎಂಚ ಆತನಂದು ನಿಕ್ಲೆ ತೋರಿತ್ತಂಡ ಎನ್ನ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ನಾನು ಪೋಸ್ಟ್ ಮಂದೆ ತೂಲೆ ಮತ್ತು ಈ ವ್ಲಾಗ್ ನಾನು ಮೂಲ ಎಂಡ್ ಮಂತಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏರ್ ಮಾತ ವಿಡಿಯೋನ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಂದಲರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಬಾಯ್.